ಡ್ರೆಸ್ಸಲ್ಲಿ ಮೇಲೆ ಮಾತಾಡ್ಲೆಂಚಲ್ಲಾರು ನಾನು ಹುಷಾರಿಲ್ಲ ಮತ್ತು ಕೋಡೆ ಹುಷಾರಿತ್ತು ಜೀವಿ ವೀಡಿಯೋ ಮಲ್ದಿನೆಟ್ಟೆವಂತ ಪಾಡ್ದುತ್ತೆ ಇನಿ ಅಕ್ಕನ ಮಗಲು ಒಂಜಿ ಕಜಿಪ್ ಮಾಡ್ತೀನಿ ಅಂತ ತೋಜಾವೆ ನಿಕ್ಲಿಗೆ ಪನ್ನಗ ಹುಷಾರಿದ್ದಿಡ ಎಂಚಿನ ಪೂರ ಮಲ್ಪೊಡು ಪಡೆದಾರು ಬೇರೆ ಬೇನೆಗೆ ಒಂಜಿ ಕಜಿಪ್ ಮಾಡಿದೇರು ಅವೆಂತ ಹೋಯ್ತವೆ ಮತ್ತು ನಿಕ್ಲಿ ಮಾತು ಹುಷಾರಿಲ್ಲದ ನಿಕ್ಲಿ ಮಾತು ಎಂಚಲ್ಲಾರ ಮತ್ತು ದಾದ ಪೂರ ಮಲ್ತಾರೆ ಮತ್ತು ಒಡೆಲ್ಲ ಹೋಯ್ದಿನಿ ಹುಷಾರಿತ್ತನಾಗ ಮನೆಗೆ ಪನ್ನ ಜೆತ್ತಿನಿ ಪನ್ನಾಗ ಮಸ್ತ್ ದಿನ ಹುಷಾರಿದ್ದೇನೆ ಎತ್ತಿನ ನಮ್ಮ ಮೊಬೈಲೇ ಮಲ್ತಿನ ಬಕ್ಕ ಕೂಡ ಅಂಚನೆ ಹಾಕ್ನಕ್ಕ ಐಕಂಗೆ ಮುರಣ ಅಂಚನೆ ಆಂಡು ನಾನು ಕಡೆಯದು ಪುರ ಮಲ್ತದೆ ಬೇಲೆ ಪುರ ಮಲ್ತತೆ ಅಂಚದು ಕೂಡ ಕೋಡೆ ಮಸ್ತ್ ಜ್ವರ ಬರ್ತದೆ ಸ್ವರೆಲ್ಲ ಹೋದಿತ್ತು ಜ್ವರೆಲ್ಲ ಬತ್ತಿತ್ತನೆ ಅಂಚ ಕೋಡೆ ಕೂಡ ಮರೆತು ಪುರ ಕೊನಾಗ್ತದೆ ತೊಂದು ಅಂಚು ಜಿತದೆ ಇತ್ತೆ ಅಂಚೆ ಇನ್ನಿಲ್ಲಕ್ಕದ ವೀಡಿಯೋ ಮಲ್ತು ಗಂದು ಮಲ್ತೆ ಮತ್ತು ಸೊಪ್ಪು ಕೊಯ್ಯರ ಪೂರ ಪೋಯಿ ಅಣ್ಣ ಮಸ್ತ್ ದಲದ ಮಲ್ತಿದ್ವಿ ಆರೆ ಮಲ್ತೇರು ಒಂದು ಕಷಾಯ ಮಾತ್ರ ಮಲ್ತು ಕೊರಿಯರು ಬೇರೆ ಬೇನೆಗೆ ಅವು ನಮ್ಮ ಊರುಡು ಕಿನ್ಯಾಲ್ ಮುಡದ ಗಿಡದ ಬೇರ್ದ ಐಕೊಂತ ಜೀರಿಗೆ ಪಾಡ್ದು ಕಷಾಯ ಮಲ್ತು ಕೊರಣ್ಣ ಬೇರೆ ಬೇನೆಗೆ ಎಡ್ಡೆ ಬನ್ಪೇರು ಅಂಚ ಅವೇನಂಚೆ ಮಲ್ತು ಕೊರಿಯರು ಐಕೊಂಚೂರು ಬೆಲ್ಲ ಪಾಡ್ದು ಪರಿಯೆ ಇತ್ತೊಂಚೂರು ಕಮ್ಮಿ ಉಂಡು ಬೇರೆ ಬೇನೆ ಅವರವರ ಅಂಚಿದೆ ಮೂಜಿ ಮುಕ್ಕಡ ಬೇನೆ ಬುರುಂಡ ಮಸ್ತ್ ದಿನ ಬೇನೆ ಎಪ್ಪುಳು ಅಂಚ ಕಿನ್ಯಾಲ್ ಮಾಡದ ಮಲ್ತು ಪನ್ನಡಕ್ಕೆ ಇತ್ತೊಂಚೂರು ಮಲ್ಲೆಜಿತ್ತು ಒಂತ ಕಮ್ಮಿ ಆಳೆ ಅಣ್ಣ ಒಂತ ಬೇನೆ ಉಂಡು ಅಂಚ ಅದು ಬೇತು ಬೇಲೆ ಪುರದಲ್ಲ ಜಾಸ್ತಿ ಮಲ್ಪರೆ ಪೂತು ಜಾನ ಆರೆ ಮಲ್ತೇರ ಅಂಚ ಕಂಚಂಡ ಅವು ಕಜಿಪ್ ಮಲ್ಪನ ವೀಡಿಯೋನ ತೂಕನೆ ಒಂಜಿ ಪಲ್ಯ ಮಲ್ದೇರು ಅವೇನಿನ ತೂಕನೆ ತುಲೆ ಒಂದು ಕಕ್ಕೆ ಸೊಪ್ಪು ಒಂದು ಮುರಾಣಿ ನಿಕ್ಲೆಗೆ ಅಂತ ತೋಚ್ಪದತೆ ಒಂದು ನಂಗೆ ಮಸ್ತ್ ಎಡ್ಡೆ ಒಂದೆಟ್ಟು ಕಬ್ಬಿಣ ಸೊತ್ತು ಒಂದು ಮುರಾಣಿಯ ಪಂತೇನ ಅಣ್ಣ ಒಂದು ಉಂಡತೆ ನಂಗೆ ಒಂದು ಒಯ್ಕ ಮಾತ ಆಪುನ ಪಣದು ಎಂಕಲ ಮಾತ ಗೊತ್ತುಜ್ಜಿ ಅಣ್ಣನ ಅಕ್ಕನ ಮಗಲುಲ್ಲರತೆ ಆರು ಪಂಡೇರು ಒಂದು ಬೇರೆ ಬೇನೆಗ್ಲ ಬಾರಿ ಎಡ್ಡಂದು ಅಂಚೆ ಒಂದೆತ್ತ ಇನಿ ಪಲ್ಯ ಮಲ್ಪಗಂದು ಒಂತೆ ಕೊಯ್ಯೆ ನೆಕ್ ಪಲ್ಯ ಬಣ್ಣಗೆ ಹೆಂಚ ಗೊತ್ತುಂಡೆ ಒಗ್ಗರಣೆ ದೀಪುನಿ ಒಗ್ಗರಣೆ ದಿದ್ದು ನೀನು ಸಣ್ಣ ಲಾಯ್ಕ್ ಮಲ್ತದೆ ದೆಕ್ಕದು ಕಟ್ ಮಲ್ತದೆ ಒಗ್ಗರಣೆಗೆ ಪಾಡ್ನಿ ಪಾಡ್ದು ಬೆಳ್ಳುಳ್ಳಿ ಮತ್ತು ಪಾಡ್ದು ಒಗ್ಗರಣೆ ದಿದ್ದು ಒಗ್ಗರಣೆಡೆ ಬೇಯ್ಯರೆ ಬೊಕ್ಕೊಂಚೂರು ಕಾಯಿ ಮುಂಚಿ ಬೊಕ್ಕ ಕಾಯಿ ಮುಂಚಿ ಲಾಪುಂಡು ಅರೆಪ್ಪು ಲಾಪುಂಡು ಬೊಕ್ಕೊಂತ ತಾರಾಯಿ ಪಾಡ್ನಾಡು ಟೇಸ್ಟ್ ಲಾಪುಂಡು ನಂಗೆ ಆರೋಗ್ಯಗ್ಲಡ್ಡೆ ಎಣ್ಣೆ ಮತ್ತು ಮಸ್ತ್ ಬೋಡುಂದು ಒಂಚೂರು ಯಾವುಂಡು ಚೂರು ಟೇಸ್ಟಿಗೆ ಬೆಲ್ಲ ಚೇಂಜ್ ಆವರೆ ಟೇಸ್ಟ್ ಚೇಂಜ್ ಆವರೆ ಒಂಚೂರು ಬೆಲ್ಲ ಪಾಡ್ನಾಡು ಪನ್ನಾಗ ಒರಿಯರೆ ಕೈಪೆ ಪೂರ ಆಪು ಜೊತೆ ಅಂಚ ಮಸ್ತ್ ಕೈಪೆದಾಲ ಎಪ್ಪುಜಿ ಕರ್ಬಸತ್ತು ಎತ್ತಿನಟ್ಟಾದ್ರೆ ಒಂಚೂರು ಕೈಪೆ ಎಪ್ಪುಂಡು ಒಂದು ಪದೇ ಪದೇ ನಿಕ್ಲಿ ದಾಯ ತೋಜ ಒಂದು ಸಣ್ಣಗ ನಿಕ್ಲಿನ ಹೆಚ್ಚಿನ ನಿಕ್ಲಿ ಪರಿಚಯ ಇಜ್ಜಿ ಪಣದ್ಯಾನೆ ತೋಜ್ಪವನು ಪರಿಚಯ ಇತ್ತಿನಕ್ಲೆಗೆ ಉಂಡು ಅಂಡ ಪರಿಚಯ ಇಜ್ಜನ್ನಕ್ಲೆಗೆ ತೋಜ್ಪದು ನಿಕಲ್ನ ಇಲ್ಲದ ಕೈತಲ್ಲ ಇತ್ತನ್ನ ಮಲ್ಪುಲೆ ಬನ್ಪನೆಕ್ಕಿ ಅನ್ನೊಂದು ತೋಜ್ಪವನ ಪಗ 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 ಒಂದು ಮಸ್ತ್ ಎಡ್ಡೆ ಆರೋಗ್ಯಗು ಮಲ್ಪುಲೆ ಇತ್ತ ತುಲೆ ಈ ಸೊಪ್ಪನ್ನು ಕಟ್ ಮಲ್ತದಾಂಡು ಇತ್ತ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಅಂಚೆ ಒಂಜಿ ಟೊಮೆಟೊ ಪೂರ ಪಾಡ್ದು ಮಲ್ತೊಂದುಲ್ಲೆರೆ ಅಕ್ಕನ ಮಗಲು ಒಂಜಿ 2 ಸ್ಪೂನ್ದ ತಾರೆದೆಣ್ಣೆ ಪಾಡ್ದೆರು
ಒಂದು 1/4 ಟೀ ಸ್ಪೂನ್ ಸಾಸಿವೆ ಪಾಡಿಯರು ಮತ್ತು ಕಟ್ ಮಾಡಿದ ಬೆಳ್ಳುಳ್ಳಿ ಪಾಡಿಯರು ಜಜ್ಜಿದಿನ ಬೆಳ್ಳುಳ್ಳಿ ಒಂಚೂರು ನೀರುಳ್ಳಿ ಪಾಡಿಯರು ಕಾಯಿ ಮೆಣಸು ಕಾಯಿ ಮೆಣಸು ಖಾರಗೋಸ್ಕರ ಒಂದು ಪರಂದು ದಿನ ಪಾಡ್ತಾರೆ ಮತ್ತು ಟೊಮೆಟೊ ಪಾಡಿಯರು ಮತ್ತು ಒಂದು ಚಿಟಿಕೆ ಅರಶಿನ ಮತ್ತು ಕಟ್ ಮಾಡ್ತಿದ್ದೀನಿ ಸೊಪ್ಪು ಪಾಡಂದುಳ್ಳೇರು ಒಂದು ದಾಯ ಗೆಡ್ಡೆ ಬಂಡ ನಂಗೆ ಬೇರೆ ಬೇರೆ ಪೂರ ಎಡ್ಡೆ ಹಾಕೊಂಡು ಕಂಡೇರು ಅಂಚ ಅದು ನಾನು ಮಲ್ಪರಸಿದಾಡ್ದಾರೆ ದಾಯ ಪಂಡ എനിക്ക് ಬೇರೆ ಬೇನತೆ ಹುಷಾರಿದ್ದು ಜ್ವರ ಬರ್ತದೆ ಬೇರೆ ಬೇನೆ ಆದಿತ್ತಂದು ಅದಕ್ಕೋಸ್ಕರ ಒಂದು ಮಲ್ಕೊಂಡು ಎಡ್ಡೆ ಹಾಕೊಂಡು ಸಣ್ಣದು ಮಲ್ಕೊಂಡಿದ್ದಾರೆ ಮತ್ತು ರುಚಿಗೆ ತಕ್ಕ ಒಂದು ಉಪ್ಪು ಮಾಡಿದರು ರುಚಿಗೆ ತಕ್ಕ ಉಪ್ಪು ಒಂದು ಅರ್ಧ ಸ್ಪೂನ್ ದಾತು ಬಾಡಿಯರು ನನ್ನತ್ತೆ ನೆಕ್ಸ್ಟ್ ನೀರು ಹೆಚ್ಚ ಬೋರ್ಡ್ ಹಾಕುಜಿ ಒಂದು ಚೂರು ನೀರು ಪಾಡುವೇರು ಬೊಕ್ಕ ಮುಚ್ಚಿದೀವ ಒಂದು 2 ನಿಮಿಷ ಬೊಕ್ಕ ತಾರಾಯಿ ಒಂತೆ ಪಿರಡ್ ಪಾಡೋಡು ಅಡೆಗೆ ನಮ್ಮ ಸೊಪ್ಪದ ಕಜ್ಜು ರೆಡಿ ಸೊಪ್ಪಿಗೆ ಪಲ ಉಪ್ಪು ಚೂರು ತೂದು ಪಾಡ್ಲೆ ನೆಕ್ಕೊಂಚೂರು ಜಾಸ್ತಿ ಆಣ ನಿಕ್ಲೊಂಚೂರು ಕಮ್ಮಿ ಪಾಡ್ಲೆ ಮತ್ತು ತಾರಾಯಿ ಪಾಡಿಯಾರ ತುಲೆ ಸೊಪ್ಪದ ಕಜ್ಜು ರೆಡಿ ಆಣ ವಿಡಿಯೋ ತುಯ್ಯಾರೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ವೀಡಿಯೋ ತೂತಿನಕ್ಲೆ ಮಾತಾಡಗಳ ಸೊಲ್ಮೇಲು ಅಂಚೆನೆ ಕಮೆಂಟ್ ಮಲ್ಲೆ ಹಾಕ್ಲೆಲ್ಲ ಮಾತಾಡ ಸೊಲ್ಮೇಲು ಊರುಡು ತಿನ್ನಕ್ಲೆ ದುಬೈಡು ತಿನ್ನಕ್ಲೆ ಊರದಕ್ಲೆ ಪರವಿರದಕ್ಲೆ ಮಾತಾಡಗಳ ಸೊಲ್ಮೇಲು ಮಾತಾಡಲಿ ಇಂಚಿನ ಸಪೋರ್ಟ್ ಮಲ್ಪ್ಲೆ ಮಾತಾಡಲ್ಲ ಲಿಂಕ್ ಶೇರ್ ಮಲ್ಪ್ಲೆ ಎಲ್ಲ ಎಡ್ಡ ವೀಡಿಯೋ ಬರ್ಪೆ ಬಾಯ್.